Hey guys, welcome back to my channel. In vlog maltandula in vlog malp night day jan but sudden adini in vlog malp ganindu vlog maltandula pidadde dura pop ninge enondullara ದೂರಲ್ಲ ಪೋಂದಿಜಾನ ಇಲ್ಲಡೆಲ್ಲ ಒಂಜಿ ವಿಡಿಯೋ ಶೂಟ್ ಮಂತೊಂದಿತ್ತೆ ಮೀಶೋ ಹಾಲ್ ವಿಡಿಯೋ ಅಂಚ ಇಡೀ ರೂಮ್ ಇಡೀ ಫುಲ್ ಗಲೀಜ್ ಆತನೆ ನಾ ವಿಡಿಯೋದಲ್ಲಿ ಐ ಮೀನ್ ಬ್ಯಾಕ್ ಗ್ರೌಂಡ್ ಚೇಂಜ್ ಅಂದಪ್ಪು ನಮ್ಮನ ರೂಮ್ ಆಕ್ಚುಲಿ ಏಪಲ್ಲ ನೆನ್ನ ರೂಮ್ ವಿಡಿಯೋ ಮನ್ಪುನು ಬಟ್ ಇನ್ನು ಲೈಟ್ ಗೊತ್ತು ಜನ ಟ್ರೈಪೋಡ್ ದಾವದಾಸನು ಟ್ರೈಪೋಡ್ ಮಗನೇ ಉಪ್ಪುಜಿನಿ ನಾನು ಲೈಟ್ ಆನ್ ಆಂದಿಜಾನ್ ಬೊಕ್ಕ ಮೂಲಕ ಅಂತದ್ದು ಎಂಚಲ್ಲ ಪ್ಲಗ್ ತಿಕ್ಕದು ಚಾರ್ಜರ್ಗೆ ಪೂರ ಕನೆಕ್ಟ್ ಮಂತದ್ದು ಎಂಚಲ್ಲ ಮಂತದ್ದು ಬ್ಯಾಕ್ ಗ್ರೌಂಡ್ ಸೆಟಪ್ ಮಂತದ್ದು ಹಬ್ಬ ಎಂಚಲ್ಲ ಒಂದು ವಿಡಿಯೋ ಆಂಡ್ ಬೊಕ್ಕ ಮುಲ್ಪೈತೆ ಅಮ್ಮ ಹೊತ್ತು ಮೇಲೆ ತುಂಬ ಪೂರ ಕ್ಲೀನ್ ಮಾಡ್ಬಿಟ್ಟಿದ್ದೀನಿ ನಾನು ಇತ್ತು ಬಿದ್ದದಕ್ಕೂ ಇರುತ್ತೆ ಅಂಚನೆ ನೋಟಿಗೆ ಪಸತ್ತು ಗೆಸ್ಟ್ ಒಳ್ಳೆ ದಾದ ಮನ್ಪನ್ ಜೋಕ್ಲಾಗ ಪೂರ ನಾಚಿಗೆ ಓ ಮೈ ಗಾಡ್ ದಾದ ನಾಚಿಗೆ ಉಂಡೈ ಎಂಕ ಅರ್ಥ ಆಪುಜಿ ಅದು ಒಂಜಿ ವೀಡಿಯೋ ಮಾತ್ರ ತಾಂಡು ಫುಲ್ ಬೆಗರ್ ಒಂದುಂಡು ಆ್ಯಕ್ಚುಲಿ ಏನು ವೀಡಿಯೋ ಮಾಡ್ಕೊಂಡಾಗ ಒಂಜಿ ಪೊಸತ್ತು ಪಾರ್ಟ್ನರ್ ಉಂಡೆ ದಿಸ್ ಈಸ್ ಮೈ ಪಾರ್ಟ್ನರ್ ಓಕೆ ಓ ಮೈ ಗಾಡ್ ದಾಕ್ ಪಂಡ ಬೇತಲ್ಲ ಇಟ್ಕೊತ್ತಲ್ಲ ನೀ ಕೋಬರೋ ಗೊತ್ತಲ್ಲ ಶೆಕೆಟ್ರು ಸತ್ಯ ಇಂಕ ಆಪುಜಿ ಮಾತ್ರ ನೀನು ಜೋರು ಬರ್ಸಲ್ಲ ಬರೋದು ನಿಂಗೆ ಬಾರಿ ಖುಷಿಲ್ಲ ಒಂದುಂಡು ಅಂಚನೆ ಇತ್ತ ತೂಕ ನೆಕ್ಸ್ಟ್ ಶಾಪ್ಸಿದೊಂಜಿ ನಾನು ಆಲ್ರೆಡಿ ನಾ ವೀಡಿಯೋಡು ಆಲ್ರೆಡಿ ಪಂತೆ ನಿಕ್ಲೆಗೆ ನಾನು ಶಾಪ್ಸಿದ ಬಂದಂತಲ್ಲ ಲೈಟ್ ಮಾಡಿದೆ ತೋಜಿ ಕಪ್ಪು ಆಗ್ತದೆ ಆಲ್ರೆಡಿ ನಿಕ್ಲೆಗ ಓ ಮೀಶೋ ಹಾಲ್ ವೀಡಿಯೋಸ್ ಪಂತೆ ಏನು ದಾದ ಪಂಡ ಅಂದು ಮನ್ಪ ಅಂದು ಐ ಮೀನ್ ಶಾಪ್ಸಿ ಬೊಕ್ಕ ಮೀಶೋ ಹಾಲ್ ಬಾಕಿ ಉಂಡು ಅವು ಮನ್ಪೆರುಂಡು ನಾನು ಅವು ಮನ್ಪೆನ ಈತ ನಮ್ಮ ಪಿದೈಪೋಯ್ದು ಅವನು ಮುಲ್ಪ ಬೆಡ್ ಕುಲ್ದು ಕಾರು ಪಿಜಿನ್ ಬರೋಂದುಂಟು ಎಂಕ್ ಪಿದೈಪೋದು ದಾದೆತನೆಲ್ಲ ಪಾತಿರ್ಗ ಏನು ಇತ್ತೆ ಈ ರೂಮ್ದ ಕಂಡೀಷನ್ ತೋಜ ವಾ ನಮ್ಮನೆ ಆಗ್ತಂಡು ಎನ್ನ ವಾ ನಮ್ಮನೆ ಸೆಟಪ್ ಮಾಡ್ತಿದ್ದೆ ಐ ಮೀನ್ ಬ್ಯಾಕ್ ಗ್ರೌಂಡ್ ಸೆಟಪ್ ಮಾಡ್ದೆ ತೋಜ ವೆಯ್ಟ್ ಆ್ಯಂಡ್ ವಾಚ್ ಗೈಸ್ ವೆಯ್ಟ್ ಆ್ಯಂಡ್ ವಾಚ್ ಸಿ ಆ ಡ್ರೆಸ್ ಅವಳುಂಡು ಬೊಕ್ಕ ಮೂಲು ಅಲ್ಲಿ ಕುಲ್ದಲು ಅವಳೊಂದು ಎರಡು ಗೊಂಬೆ ತಿಕ್ಕದೆ ಮೂಲೆನ ಟ್ರೈಪಾಡ್ ಈ ಟ್ರೈಪಾಡ್ ಉಂಡು ಬದಿ ಭಾರಿ ಜೋರುಂಡು ಲೈಟೇ ಬೊತ್ತು ಜೀಂದು ಅಂಚತ್ತಲೆ ಒಂದು ಪೂರ ಮೀಶೋ ಹಾಲ್ದ ಡ್ರೆಸ್ ಮೂಲ ಫ್ಯಾನ್ ಪಾಡ್ದು ಕುಲ್ದಲ್ ಬಲ್ದೆ ಬಿದ್ದಿವಲ್ಲ ಓಕೆ ದಾದ ಮಾತಾಡ್ತ ಪಂಡ ಸಿ ಇನ್ನೂ ಸ್ಟೋರಿ ದಾದ ಪಂಡ ಯಾನು ಕರೆಕ್ಟ್ ಪನಂದುಲೆ ನಿಕ್ಲೆ ಕೇಳಿ ಎಲ್ಲ ಸಂಡೆ ಆಯ್ತಾ ಅಂಚೆಲ್ಲ ಇಂಕ ಬ್ಲಾಗ್ ಓವಲ್ ಒಂದು ವಿಡಿಯೋ ಅಪ್ಲೋಡ್ ಮಾಡ್ಕೊಳ್ಳಿ ಬ್ಲಾಗ್ ಅತ್ತಂದು ಒಂದು ಜನ ಬೊಕ್ಕ ಡಿಸೈಡ್ ಮಾಡ್ತಿದ್ದೆ ವೆಡ್ನೆಸ್ಡೇ ಬೊಕ್ಕ ಸಂಡೇ ವಿಡಿಯೋ ಅಪ್ಲೋಡ್ ಮಾಡ್ಕೊಂಡು ಹಿಂದೆ ಬೊಕ್ಕ ಐತೆ ವಿಷಯದ ಅನ್ಪಂಡ ಸ್ಯಾಟರ್ಡೆ ಮುಟ ಯಾನ್ ಕಾಪುನಿ ಗೊತ್ತಾ ದೂರೆಲ್ಲ ಪೋಯರ್ ತಿಕ್ಕೊಂಡ ಬ್ಲಾಗ್ ತಿಕ್ಕೊಂಡ ಬಟ್ ಇನ್ನು ಸ್ಯಾಟರ್ಡೆ ನಾನು ಎಂಕ ದೂರೆಲ್ಲ ಹೋಗ್ಬೋದು ಎಲ್ಲೆಗೂ ವಿಡಿಯೋ ರೆಡಿ ಇದ್ದು ಎಲ್ಲ ಹಂಗೆ ವಿಡಿಯೋ ಪಾಲ್ಬಿಡಾಯ್ತಾ ಅಂಚ ಏನಿತ್ತ ಮೀಶೋ ಹಾಲ್ ವಿಡಿಯೋ ಮಂತೆ ಹಿಂಗೆ ಮೀಶೋ ಹಾಲ್ ವಿಡಿಯೋ ಮಂತ ಒಂಜಾರ್ದ ಏನದ ಪಂಡ ಮೀಶೋದ ಹಾಲ್ ಇಕ್ಲೆಗೆ ಟ್ರೈ ಆನ್ ಮಂತ ತೋಜವಲತ್ತ ಪಾರ್ದು ತೋಜವಲತ್ತಾ ಪಾರ್ದು ತೋಜಾರ ಜೋರು ಬರ್ಸ ಬರೋದುಂಡು ಈ ಬರ್ಸಗೆ ಏನು ಪಾರ್ದು ಎಂಚ ವೀಡಿಯೋ ಮಂತನು ಇಲ್ಲದುಲೆ ವೀಡಿಯೋ ಮಂತಾರೆ ಆಪುಂಡ ಇಲ್ಲದುಲೆ ವೀಡಿಯೋ ಮಂತಾರೆ ಆಪುಜಿ ಆಪುಣ ನಾನು ತೂತಿಜಿ ಬಟ್ ಏನೋ ಪ್ರಕಾರ ಆಪುಜಿ ಇದಕ್ಕೆ ಹೋದ ವೀಡಿಯೋ ಮಂತಾರೆ ಆಪುಂಡ ಖಂಡಿತವಾದ ನಿಜ ನಾಪಣ್ಣ ಬರ್ಸ ಬರೋದುಂಡು ನೆನಂಡೆ ನಾನು ಬಿಟ್ಬೇರೆ ಇಲ್ಲಾಡು ಖಂಡಿತವಾದ ಬಿಟ್ಪುಜಿ ಓಕೆ ಇದೇ ಕೊಲ್ಲೋಡು ಅವು ಐಕ್ ಇತ್ತ ಮೀಶೋ ಹಾಲ್ ಸಕ್ಸಸ್ ಆಪುಜಿ ಪಣ ಸಕ್ಸಸ್ ಆಪುಂಡು ಯಾ ನೆಕ್ಸ್ಟ್ ವೆಡ್ನೆಸ್ಡೇ ಮಿನಿ ಮೀಶೋ ಹಾಲ್ ಅಪ್ಲೋಡ್ ಮಾಡ್ತ ಐದು ಮಿತ್ತೆಲ್ಲ ವೀಡಿಯೋ ಹೊಡತಾ ಐಕೆ ನೀನು ವ್ಲಾಗ್ ಮಾಡ್ತಂದಿಲ್ಲ ಹೆಂಗೆ ಐಡಿಯಾ ಸಿ ಥಮ್ಸ್ ಅಪ್ ಯಾನು ಜೀನಿಯಸ್ ತಗೋಣ ಆಯ್ತಾ ಫಸ್ಟ್ ಏನು ಡ್ರೆಸ್ ಚೇಂಜ್ ಮಾಡ್ಕೊಡು ಕುಡಂಜಿ ಹಾಲಿಗೆ ವೀಡಿಯೋಗೆ ರೆಡಿ ಆವಡ ಅಂತ ಹೆಂಗೆ ಗೊತ್ತಿಚ್ಚಿ ಇರಿಸ್ ಮೈ ದೊಡ್ಡ ತೋಜೊಂದಿಜ್ಜಿ ಕುಡಂಜಿ ಮೀಶೋ ಹಾಲ್ ವೀಡಿಯೋ ಮಂತ್ ಪೆರುಂಡು ಅತ್ತ ಮೀಶೋತ್ತು ಶಾಪ್ಸಿ ಗೊತ್ತಿಜ್ಜು ಮೀಶೋ ನಾನು ಆ ವಿಡಿಯೋ ಮಲ್ತೆಂಡ ಇನಿ ಮನ್ಪು ಇಜಿಂಡ ಇನಿ ಮನ್ಪುಜಿ ಪೂರ ಬತ್ ಐಟಮ್ ಬತ್ತಂಡ ಮಿನಿಯನ್ನ ಲಕ್ಕಗೆ ಇನಿ ಮನ್ಪು ಇಜಿಂಡ ಇನಿ ಮನ್ಪುಜಿ ಏಪ ಮನ್ಪು ನನಗೆ ಅಪ್ಪಗೆ ನಿಕ್ಲಿಕ್ಕೆ ತೋಜವೆ ಬಟ್ ಇನಿ ಹೌ ಐ ಸ್ಪೆಂಡ್ ಮೈ ಸಂಡೇ ಟೈಟ್ ಲಂಚ್ ಕೊರಡಾಗುತ್ತೆ ಹೌ ಐ ಸ್ಪೆಂಡ್ ಮೈ ಸಂಡೇ ನಾಟ್ ಮಂಡೇ ನಾಟ್ ಸ್ಯಾಟರ್ಡೇ ಓಕೆ ಒಂಥರ ಡಿಫ್ರೆಂಟ್ ಆದ ಟ್ರೈ ಮಾಡ್ಬೇಕು ನಮ್ಮ ಸಂಡೇ ನಿಂಚ ಸ್ಪೆಂಡ್ ಮಾಡ್ಕೊಳ್ಳಿ ಐ ಆಮ್ ಯುವರ್ ಮದರ್ ಯು ಲಿಸನ್ ಟು ಮೀ ಸಿ ಔಟ್ಫಿಟ್ ಚೇಂಜ್ ಓಕೆ ಬರ್ಸ ಬರೋದುಂಡು ಇದಾಯ್ಪೋಯಿ ನಮ್ಮೈತೆ ಮೂಲು ಅಪ್ಪೆ ಮೀಶೋ ಬ್ಯಾಗ್ ಹಾಲ್ ಅಂತಾರೆ ಬ್ಯಾಗ್ ಬೈದನ್ ಲೈಕ್ ಕೆಲವು ಬ್ಯಾಗ್ ಬೈದನ್ 1 2 3 4 ಪರ್ಸನ್ ಉಂಡು 5 6 ಬ್ಯಾಗ್ಸ್ 6 ಬ್ಯಾಗ್ಸ್ ಬಲದಿ ಅಂಚ ಬರಕಂದಿತ್ತಾ ಬತ್ತನ್ ಪಾರ್ಸಲ್ ಬತ್ತನ್ ಶಾಪ್ಸಿದ ಜ್ಯುವೆಲ್ರಿ ನಾನು ಒಂಜಿ ಬನ್ನಾಗ ಕೂಡ ಲೇಟ್ ಆಪುಂಡು ತೋಜೋಡು ಸೊ ಅಂಚ
ದಾದ ಪ್ಲಾನ್ ಮಂತದಲ್ಲ ಪಂಡ ಆ ಒಂಜಿ ಜ್ಯುವೆಲ್ರಿ ಬೊರ್ಚಿ ಕ್ಯಾನ್ಸಲ್ ಮಂತ್ ಗಿತ್ತಿನೇನೆ ಅಂತ ತೋಜವೇನೆ ಅಪ್ಪಣ ಐಕ್ ಒಂಜೆ ಕಾತನ ಕೂಡ ಲೇಟ್ ಆಪ್ನ ವೇಪ ಬರ್ಕ ಗೊತ್ತು ಅಪ್ಪಗೊಂದು ಅಲ್ಲೊಂದು ಮಿಸ್ ಆಪ್ನೆ ಕಿರಿಕಿರಿ ಆಪ್ನೆ ಐಕ್ ಅವು ಬೊರ್ಚಿ ಕ್ಯಾನ್ಸಲ್ ಮಾಡ್ಬೇಕು ಅಂದ ಎಟ್ಟೆ ಸುಧಾರಿಗ ಬಂದದ್ದು ಇತ್ತ ಗೊತ್ತು ಜಿನಿಯ ನಾಂಡ ವೀಡಿಯೋ ಮನ್ಪೆ ಮೊಬೈಲ್ ಸ್ಟೋರೇಜ್ ಇದೆ ಗೊತ್ತಿದ್ದ ಅದ ಕೈ ಕೊರ್ಬಿಟ್ಟು ಇಜ್ಜ ಅಂದ ಆಂಡ ಇನ್ನೇ ವೀಡಿಯೋ ಮನ್ಪೆ ಇಜಿನ್ನಾಂಡ ತೂಕ ದಾದ ಹಾಕೋದು ತೆಂದು ಜ್ಯುವೆಲ್ರಿ ಒವ್ವು ನಿಕ್ಲೆಗ್ ತೋಜಾವ್ಜಿ ಅನ್ನ ಓಕೆ ಅಂದೇಸ್ ನಿಕ್ಲೆ ಪನ್ಕ ಅಂದು ಪಂಡಿನಿ ಓಕೆ అయితే ఆయన ట్రైపాడ్ పక్కన దూర పోందు నీకు ಯೋಚನೆ ಮಂತೊಂದು ಇತ್ತಾರ ನಾಂಡ ನಾನು ಆಯ್ತಾ ಮೀಶೋದ ನೆತ್ತ ವೀಡಿಯೋದ ಫಸ್ಟ್ ದ ಸ್ಟಾರ್ಟಿಂಗ್ ದ ಪಾರ್ಟ್ ಮೂಲ ಸ್ಲಾಪಡ್ ಶೂಟ್ ಮನ್ಪೊಲಿ ಅಂದು ತೂಯರ ಬತ್ತ ಬಿಕಾಸ್ ಬರ್ಸ ಬತ್ತದು ಫುಲ್ ಶೋಕ್ ಆಗ್ತದೆ ಸಿ ಬ್ಯಾಕ್ ಗ್ರೌಂಡ್ ಪೂರ ಒಂದರ ಶೋಕ್ ಉಂಡು ಅಂಚೆ ಆಮೂಲ್ ಮನ್ಪೊಲಿ ಅದನ್ ಗೊತ್ತು ಜಂಕ್ ತೂಯರ ಬೈದ ಪದ್ರಾಡು ವಾರದ ನಾನು ಬಾಂಗ ಒಂದುಂಡಿತ್ತೆ ಅಂಚ ತೂಕ ವೀಡಿಯೋ ಮಲ್ಪೆರ ಮೂಲ ಮಲ್ಪೆರ ಮೂಲೆ ಮಲ್ಪುಗ ಇಜಿನ ಬೇಕ ತಿರ್ತೋಲಲ್ಲ ಆಪ್ನ ತೂಕ ಇದು ಎಕಡರ ಐರನ್ ಪಾಡಿ ಬಟ್ ಪೂರ ಕೂಡ ಪೊಡಿ ಅನ್ನು ಕುಡೋರ ಪಾಡೊಂದಿಲ್ಲ ಯುನೋ ದಿಸ್ ಈಸ್ ದ ಸ್ಯಾಡ್ ರಿಯಾಲಿಟಿ ಆಫ್ ಲೈಫ್ ಪೂರಕ್ಲ ಕೂಡ ಫಸ್ಟ್ ಇರ್ದು ಪಾಡೋರು ಇಟ್ಸ್ ಲುಕಿಂಗ್ ಬೆಟರ್ ಫಸ್ಟ್ ದ ಡನ್ ಪಿಂಕ್ ದ ಸೆಕೆಂಡ್ ಏನೋ ಪಾಡ್ದಿತ್ತೀನಿ ಬ್ಲೂ ಕಲರ್ದತ್ತ ನೆಕ್ಸ್ಟ್ ಬ್ಲೂ ಕಲರ್ದ ಪಾಡನ್ ಬರೋಡು ಲೈಕ್ ಮೂಲು ಮಲ್ ಬೊರ್ಚಿತ್ತು ಬಂಗ ಪೋದು ಬಾರಿ ಅನ್ನ ಲೇಟ್ ಆಪು ಬಟ್ ಮಲ್ಲೇಜ್ ಮೂರು ಮಂತಂದ ಬ್ಯಾಕ್ ಗ್ರೌಂಡ್ ಚೂರು ಶೋಕ್ ಬರ್ಪ ಪೂರ ಕ್ಲೀನ್ ಅದು ಬ್ರೈಟ್ ಅದು ಬರ್ಪುಂಡು ಐಕ್ಯಾನ್ ಮೂಲೆ ಮಲ್ತಂದಿಲ್ಲ ನೆಕ್ಸ್ಟ್ ಸೆಕೆಂಡ್ ಔಟ್ಫಿಟ್ ಪಾಡ್ದು ಬರ್ಪೇನ್ ಓಕೆ ಸೆಕೆಂಡ್ ಔಟ್ಫಿಟ್ ರೆಡಿ ಫಟ್ ಬೇಗ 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 ಚೇಂಜ್ ಮಂತ್ ಮರ್ಪುನೆ ಇನ್ನೊಂಜೆ ಗೊತ್ತಿದ್ಯ ಎಲ್ಲ ನಾವು ಅಪ್ಲೋಡ್ ಮಾಡ್ಪ ಅಂದರೆ ಓಲ ಅಪ್ಲೋಡ್ ಮಾಡ್ಪಾಳ ವೀಡಿಯೋ ಒಂಜೆ ಆದ ದೀಂಡ ಅವಂಗೆ ಒಂದು ಸಮಾಧಾನ ಆಪು ಎಕಡೆ ನಾನು ವೀಡಿಯೋ ಮಂತೆ ಬಟ್ ತಮ್ನೇಲಿಗೆ ಫೋಟೋ ತೆಪ್ಪಾರ ಇಂಕ ನೆನಪಿಜ್ಜಿ ಬಟ್ ತಮ್ನೇಲಿಗೆ ಪಿಕ್ ಆಡಿತ್ತೆ ದಿಸ್ ಇಸ್ ಸೆಕೆಂಡ್ ಔಟ್ಫಿಟ್ ಫುಲ್ ಸ್ಲಾಪಡ್ ಫುಲ್ ನೀರು ಆಗ್ತಂಡು ಡೋಂಟ್ ಮೈಂಡ್ ದ್ಯಾಟ್ ಅವು ನೀರು ನಮಗೆ ದಾಯಿಗತ್ತ ಅಂದು ಬಟನ್ ಲಕ್ಕಂತ ದಾಯಿ ಪಂಡ ಹಿಂಗೆ ಗಲಿ ಪೋದು ಆಫ್ ಆನ್ ಮನ್ಪೇರು ಕಷ್ಟ ಆಪ್ನು ಐಕ್ದು ಬಟನ್ ಇತ್ತಂಡ ಈಸಿಲಿ ಐ ಕ್ಯಾನ್ ಮ್ಯಾನೇಜ್ ಆಯ್ತಾ ಒಂಚ ಅದು ಸೆಕೆಂಡ್ ಔಟ್ಫಿಟ್ ನಾನು ಆಯ್ತದ ವೀಡಿಯೋಸ್ ಪುರ ಮಂತದೆ ನಿಕ್ಲೆ ಬುಕ್ ಕೂಡ ತಿರ್ತು ಬೋನಾಗ್ತಿ ಕುಜ ತರ್ಡ್ ಔಟ್ಫಿಟ್ ಪಾಡ್ತಿಕ್ಕ ಓಕೆ ಹೇರ್ ಸ್ಟೈಲ್ ಚೇಂಜ್ ಮಂತ ನಿಕ್ಲಿ ತೂತು ಬೋರ್ ಆವತ್ತ ಅಂಚ ಹೇರ್ ಸ್ಟೈಲ್ ಚೇಂಜ್ ಮಂತ ಬೊಕ ಔಟ್ಫಿಟ್ ಅಂದು ಪಾಡಿಯಾನು ಒವ್ವನ್ ಗೊತ್ತಿದೆ ಆರ್ಡರ್ ವೈಸ್ ಇಜ್ಜಿ ರ್ಯಾಂಡಮ್ ಅದು ತಿಕೊಂಡು ಪಾಡು ಮತ್ತನೆ ಕಡ್ದೆಡ್ದು ಬೊಕ ಎಕಡೆ ಪೂರ ಐರನ್ ಪೂರ ಪಾಡ್ದಿದ್ದಿತ್ತು ಬಟ್ ಐರನ್ ಪೂರ ಓಡೆ ಪೋಣುದು ಹೆಂಗೆ ಗೊತ್ತಿಜ್ಜಿ ಪೂರ ಮುದ್ದೆ ಆತಂಡು ಬಟ್ ದಟ್ಸ್ ಓಕೆ ಹಿಂಗೆ ನಾನು ಐರನ್ ಪಾಡ್ನ ಪೂರ ಪುಡ್ಸೋಸ್ ಲೆಜ್ಜಿ ಪೇಷನ್ಸ್ ಲೆಜ್ಜಿ ಬಚ್ಚೊಂದುಂಡು ಅದೊಂದೊಂಜಿರಪ್ಪ ಶೂಟ್ ಮಂತದ್ದು ಬೊಕ ನೆಕ್ಸ್ಟ್ ಔಟ್ಫಿಟ್ ಪಾಡನ್ ಬರ್ಕ ಓಕೆ ಸೊ ದಿಸ್ ಈಸ್ ಮೈ ಫೋರ್ತ್ ಔಟ್ಫಿಟ್ ನನ್ನ ರಡ್ಡ್ಯಾನ್ ಪಾಡು ನನಗೆ ಗೊತ್ತಿದ್ದಿದೆ ಹೇಗೆ ಪಂಡ ಅವ್ನಿಕ್ಲಿಗೆ ಇಂಚಿನ ತೋಜನ ಶೋಕ್ ತೋಜನ ಹಾಕೊಂಡು ಬಟ್ ದಿಸ್ ಇಸ್ ಮೈ ಫೋರ್ತ್ ಔಟ್ಫಿಟ್ ಯಾ ತೂಕ ಏನು ಚಾಪುಂಡು ಇತ್ತೆ ಈ ವಿಡಿಯೋ ನಿಕಲ್ ತೂಲೆ ನಿಕ್ಲೆಗೆ ಫಟಾಫಟ್ ಚೇಂಜ್ ಆವೊಂದುಂಡತ ಬಟ್ ಯಾನು ಅಂಚನೆ ಫಟಾಫಟ್ ಮಂತೊಂದುಲ್ಲ ಅದ್ರ ಬಗ್ಗೆ ಜಾಸ್ತಿ ಡೀಟೇಲ್ ಅದೇನು ವೀಡಿಯೋ ಮಲ್ಪರ ಪೋಯಿಜಿ ತಿರ್ತು ಓಪನ ಮಿತ್ತ ನಿಕ್ಲೆಗೆ ತೂತುದು ಬೋರ್ ಹಾಪುಣತ ಅಂಜತೆ ಒಂದು ಔಟ್ಫಿಟ್ ನೆಕ್ಸ್ಟ್ ತೂಕ ಫೈನಲಿ ಐ ಆಮ್ ಡನ್ 6 ಔಟ್ಫಿಟ್ ಪಾಡಿ ಒಂಜಿ ಔಟ್ಫಿಟ್ ಯಾನ್ ಪಾಡೊಂದಿಜ್ಜೆಂಕ ಅವು ಮಸ್ತ್ ಪಣ ಏನು ಸೈಜ್ ಹೆಂಗೆ ರಾಂಗ್ ಬೈದು ನಾವು ಐನ್ ಕೂಡ ಫಿಟ್ಟಿಂಗ್ ಪದಾಪುಜಿ ಈತೆ ಆಂಡ್ ಒಂದು ಡನ್ ನೆಕ್ಸ್ಟ್ ತಿರ್ತುಬೋದು ಎನ್ನ ಒನಸ್ ಆಂಡ್ ದಪಂಡ ಒಂಜು ಗಂಟೆ ಐನ ಹತ್ರ ಬಟ್ ಏನು ಉಂಡು ಕಾಂಡ ಎಂದಾರ ತಿಂದಿದ್ದೆ ನಂಚೆ ಬಡ ಒಂದಿತ್ತೇನೆ ಒನಸ್ ಆಂಡ್ ನೆಕ್ಸ್ಟ್ಗೆ ಐ ಡೋಂಟ್ ನೋ ದಾದ ಅಂದು ತುಕ ದಾದ ಅಂದು ಪೋಯ್ತ ನಮ್ಮ ತಿರ್ತು ಬಲ ಚಿನ್ನು ಭತ್ತದ ಪಡಲ್ಲ ಬೂರಿ ಸ್ಲ್ಯಾಪ್ಡ್ ಅಂತೂ ಜಾರ್ ಒಂದಿತ್ತಂಡು ಮಸ್ತ್ ಸ್ಲಿಪ್ಪರಿ ಆದಿತ್ತಂಡು ಬೂರಿ ತುಲೆ ಫುಲ್ ಹಂಗೆ ಚಂಡಿ ಬುರ ಅಂತುಂಡೆ ಹಣೆ ಬರಕ್ಕೆ ಹೊನೆ ಯಾರು ಬಂದಿಲ್ಲಕ ಬೂರಿ ಬಲಿಪುರ್ಚು ಪಂಡಿಲಕ್ಕನೆ ಬಲ್ತದ್ದು ಬೂರಿ ಸೊ ಐ ಆಮ್ ನಾಟ್ ದ ರೀಸನ್ ಅದ ಚಿನ್ನು ಹಾಂ ಯಾನೆ ಎಂಚ ಯಾನೆ ಈ ವರ ಬೂರಿ ಅತ್ತ ಕುಡೆ ನಾನು ಕುದಾಡೋಣ ಚಾತ ನಿಕ್ಲಿಕ್ಕೆ ತೋಜಾಡಾನೆ ಮಸ್ತ್ ಕ್ರಿಟಿಕಲ್ ಕಂಡೀಷನ್ ಉಂಟು ಒಂಜಿ ವಿಡಿಯೋ ಶೂಟ್ ಮನ್ಪೇರಿ ಈತ್ ಮಾತ ಅವತ್ತರ ಕಟ್ಟುಡಿ ಓಕೆ ಇತ್ತೆ ನಾನು ಡ್ರೆಸ್ ಪೂರ ಚೇಂಜ್ ಮಾಡಿ ಬೊಕ್ಕ ತಿಕ್ಕೋನಿ ಪೂರ ವಿಡಿಯೋಸ್ ಪೂರ ಉಂಡತ ಬಟ್ ಇದು ಕುಜಲ್ ಮಾತ್ರ ಮಸ್ತ್ ಹೇರ್ ಫಾಲ್ ಆತ ಪೂಜಿ ಬಟ್ ಸ್ಟಿಲ್ ಹ್ಯಾಂಡಲ್ ವಿತ್ ಡೆಲಿಕೇಟ್ ಕುಜಲ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಅಂತ ಮೆಲ್ಲ ದೆಪ್ಪುಡೆ ಬಲ್ಲ
use a wooden comb. It's good. Okay. लक्की पूरा जोकुल बाई दे रित्ते हाय हाय मोने ಎಲ್ಲ ಜಾಲಂತಲ್ಲ ಬರ್ಸಗ ಬಾ ಹೊಲೆ ಹೊಲ ಬೆ ಲಕ್ಕಿನ ಆತ್ರೆ ಅಂಚಿತೆ ಚೂರು ಬೀನೆ ಆತೆ ಎನ್ನ ಮೆಗ್ಗಿ ಮೈ ತಿಡ್ಲು ಬರುന്നുണ്ട് ಅಲ ಅಲ್ಲೊತ್ತಿನ ಡ್ಯಾನ್ಸ್ ಆಗುಂಡು ಅಲ್ಪ ಅಂಚ ಇಂಚ ಇಂಚ ಬಂದು ಶಾಲ ಸೋಕುಂದ ಖುಷಿ ಆದ ನೀಕ್ ಬುಲಿಪೋಗೆ ಬುಲಿಪೋಗೆ ದ ಮೋಲ್ಲ ಜಾನು ಇಂಚ ಶಾಲ ಗೊಬ್ಬರ ಮತ್ತೆ ಶೋಕಪ್ನ ಗುಂತನ ಏನ್ ಕೊಡಂಪ್ಲೆ ಇನೇ ಅವಳೊಂದಿತ್ತೇನೆ ದಾದಾ ಇನ್ನಿತ್ತನೆ ಪಲಾವ್ ಇತ್ತೇನೆ ಅಂದ ಈಪನ ಇನಿ ಇಂದಿತ್ತೇನೆ ಇಂದು ಬಂದ ಓವು ಪಲಾವ್ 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 ಮಗ ಗೊಬ್ಬರ ನಿತ್ತನ ರಾದ್ಯಾ ಬೆಂಕಿ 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 ಮೋಲ್ ಮುರ ಮೋಲ್ ಪಸಂದ್ ತತ್ತ ಬೆಂಕಿ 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 ಬಂದ ಬೆಂಕಿ ಅತ್ತಿ ಶುಗರ್ಗೆ ಗಮ್ಮುಗ್ ಪೇಪರ್ ಚಿತ್ರಾಂಪುರ ಗಮ್ಮುದ ಚಿತ್ರಾಂಪುನ इते जोकुलपुर पोय इतन व्लॉग दादा दादा पनेरल पंड इकड़े अन्न वीडियो शूट मंतैता लाइक मीशो हॉल वीडियो आ वीडियो दादा तन पंड चूला सरी आदिज्जंड लाइक दादातन गोतु फुल स्टक आद दादे तूनग सरी इतन बೊಕ सरी इज्जंड ಐಗ ಕುಡ ಪಿದರ್ದ್ ಕುಡ ಯಾನ್ मीशो हॉल ದ वीडियो पंड वीडियो शूट ಮಾಡ್ತದ पंड ನಿಕ್ಲೆಗ ಟ್ರೈ ಆನ್ ಮಂತದತ್ತ वीडियो शूट ಮಂತದ ಕುಡ ಏನ್ ಮಾಡ್ತದ ಅಬ್ಬಾ ಭಾರಿ ಕಷ್ಟ ಅಂತ ಕೂಡ ಇತ್ತೆ ಜಸ್ಟ್ ಆಯ್ನಾತ್ರೆ ಯಾನ್ ಕಾಂಡೆ 10 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತಿತ್ತೆ ಒಂದು ವಿಡಿಯೋಸ್ ಮನ್ಪರ 10 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತಿದ್ದು ಮುಗಿನಗನೆ 1-2 ಗಂಟೆ ಆದಿತ್ತಂದು ಇತ್ತೆ ಕೂಡ ದಾದಾ ತಿನ್ನಪೋ ಏರು ದಾದಾಗೆ ಪೋಕುಲ್ಲು ತಿನ್ಪೋದ ಅಲ್ಲ ಅಂಚ 2 ಗಂಟೆ ಆದಿತ್ತ ಕೂಡ ಬೊಕ್ಕ ಪಿದರ್ದಿತ್ತ ಆದಿತ್ತ ಗಂಟೆ ತಂಡು ಪಂಡ 4 ಗಂಟೆ ಒಂಜಿ ವಿಡಿಯೋ ಮನ್ಪೆರೆ ಒಂಜಿ ದಿನ ಬೋಡಿತ್ತೆ ನಾನು ಚಾ ಪೂರ ಪರ್ದು ಬೊಕ್ಕ ಗೊತ್ತುಜಿ ದಾದ ಮನ್ಪೆರೆ ಒಂದು ವಿಡಿಯೋ ಎಡಿಟ್ ಮನ್ಪೆರೆ ಉಂಡು ಎಲ್ಲೆಗೊಂಜಿ ವಿಡಿಯೋ ರೆಡಿ ಅವಡ್ಯಾನ ಆಲ್ರೆಡಿ ಪಂಡೆ ಓವನ್ಲೊಂಜಿ ವಿಡಿಯೋ ಎಲ್ಲಗಿತ್ತೆ ರೆಡಿ ಮನ್ಪುಡ್ಯಾನ